ಮಲ್ಲೆ ಊರಲ ಮಲ್ಲೆನೆ ಗೊತ್ತಿನವರೇ ಅಂಚ ಒಂಜಿ ರಾಜ್ಯನಕ್ಕೆ ಬ್ರಹ್ಮತ್ವ ಅಂಚ ನೂದು ಪಾಲು ಸ್ಥಾನಮಾನ ಮಡಸ್ಥಾನ ಅಂಚ ಪತ್ತುಗರ ಮಾಗನೆ ಅಂಚ ಕೂಡುದಿ ರಾಜ್ಯ ಅಂಚ. ನಂಬುದಿ ಸಂಸಾರ ಅಂಚ. ಹೊಟ್ಟೆ ಇಷ್ಟೇ ಬಂಧು ಬಾಂಧವ್ಯರ ತನ್ಮಧ್ಯಡು ಅಂಚ. ಕುಲ ಕುಟುಂಬ ಮಿಕ್ಕೆ ಫಲೆಯ ತಗೆ ತಂಗಡಿ ತಮ್ಮಲ್ಲಿ ಅರವತ್ತೆ ಆಣು ಪೊಣ್ಣು ಎಲ್ಲಿಯ ಮಲ್ಲ ರಾಶಿದ ಕುಟುಂಬ ಆರಾಧನೆ ಮಲ್ತೊಂದು ಬೈದಿನ ಈ ಪಂಚವರ್ಣದ ಮಣ್ಣುಡು ಅಂಚ ಧರ್ಮನಾಶಾದು ಅಂಚ. ಅಧರ್ಮ ತರೆದೆತ್ತು ಮೆರೆಪಿನ ಗೊರ್ತುಡು ಅಂಚ. 33 ಕೋಟಿ ದೇವತೆಲು ಮೂಜಿ ಮೂರ್ತಿಲು ಒಂಜಾದ ತನ್ನ ದಿವ್ಯ ಶಕ್ತಿನು ಬಾನುಗು ರಾಪಾಯನಂಚಿನ ಪೊರ್ತುಡು ಅಂಚ ಅಂಚ ಒಂಜಿ ಪಣ್ಣ ಬರುವಾದ ತಿರ್ತು ಜತ್ತು ಬತ್ತಿರತ್ತೆ ಅಂಚ ಆ ಶಕ್ತಿಯ ಯಾನಿನಿ ಅಂಚ. ಮಿತ್ತ ಮಿರುಲೋಕನು ಬುಡಿಯ ಅಂಚ. ತಿರ್ತ ಭೂಲೋಕವು ಜತ್ತು ಬತ್ತೆ ಅಂಚ. ಹಕ್ಕದ ಜಾಗೆ ಅಂಚ. ಲೆಪ್ಪದ ಮಣ್ಣು ಅಂಚ. ಗಜಬಾರ್ದು ನೆಲೆ ಆಪಿನ ಗೊರ್ತುಡು ಅಂಚ. ದೈವಲ ಇನಿ ಕೋಡೆಡು ರಾಜಕೀಯ ಮಲ್ತನಿಗೆ ಪನ್ಪಿನ ಒಂಜಿ ಅಪಾದ ಬರ್ರೆಬಲ್ಯತ್ತೆ ಆತೆ ನನ್ನ ದೈವ ಮಾತ್ರ ರಾಜಕೀಯಕ್ಕೂ ಬರಿಯರೆ ಪುಣಿ ಮುಖ ಪೂರ ಬತ್ತದ ಆತನು ಈತ ಬ್ರಹ್ಮಸಭೆ ಇಟ್ಟು ಮುಖ್ಯಸ್ಥರೇರುಳ್ಳರು ಬ್ರಹ್ಮ ಸಭೆ ಮುಖ್ಯಸ್ಥರು ನಮ್ಮನೆ ಮುಖ್ಯಸ್ಥರು ಪದ್ಯಾಣದಾರ ಗಣಪಣ್ಯರು ಮಧ್ಯಾಹ್ನ ಗಣಪತಿ ಭಟ್ರೆ ಅಂಚ ತಡಾದ ಬತ್ತುಂಡಲ್ಲ ಬಾರಿ ಪೊರುಡು ಪದ ಬಂಡಾರು ಆರೆ ಕಡೆ ಬತ್ತದ ಅವಲೆತ್ತೇರು ಊರ್ದ ಜನಕ್ಕೆಲ್ಲ ಮಂಡೆಗೆ ಮೈಂದು ಊರ್ನಲ್ಲ ಈರ್ನ ಬೋರ್ ಮಂಡೆಗೆ ಮೈಂದು ತಾಗಂದಿಲಕ ಬಾರಿ ಜಾಗೃತಿ ಗುಲ್ಯಾರು ಇಂಚೇನೆ ಪದ ಬಣ್ಣೊಂದು ಬಲ್ಲೆ ದೊಂಡೆ ಬಚ್ಚಿನಿಟ್ಟ ಪದ ಬಣ್ಣಲೆ ದೊಂಡೆ ಬಚ್ಚಿನಕ ಕಾಲಿ ಬಾಯಿ ಬಂದಾಲೆ ಈರ್ನ ದೊಂಡೆದಲ್ಲ ಯಾನು ಕುಲ್ದು ಸೊರಳಕ್ಕಾದು ಕೊರ್ಪೆ ಪದ್ಯನ್ನ ಮನದಾರದ ಉದಾಹರಣೆ ವರಿಪಾದ ಕೊರ್ಪೆ ಮಧ್ಯಾಹ್ನದಾರ್ನ ಲೆಕ್ಕೋಡು ಏರ್ನೇನ ಆರ್ನ ಬುದಾಡ್ಕಂತ ಬಾಡ್ನತ್ತ ಮಧ್ಯಾಹ್ನದಾರ ಶಂಕರಣ್ಣರು ಶಂಕರ್ ಭಟ್ರೆ ಈ ಪ್ರಾಯಡ್ಲ ಈರ್ನ ಕಸುಬು ಮಲ್ಲೆ ದೇವಿ ಸೇವೆ ಆತ, ದೇವಿ ಒಂಜೇ ಕೋಲುಡು ಸುಮಾರು ಜನ ಬೊಟ್ಟಾದ ಲಾಗಾಯರು ಕೋಲು ಸಪುರ ಪೆಟ್ಟು ಬೀಗಿ ಇಂಚನೇ ಬೊಟ್ಟೊಂದು ಬಲ್ಲೆ ಅಂಚ. ಕೈಕಾರು ಬಚ್ಚಿನಟ್ಟ ಬೊಟ್ಟೊಂದು ಬಲ್ಲೆ ಗಂಚ ಕೈಕಾರು ಬಚ್ಚಿನ ನೆನೆವರಿಕೆ ಮಲ್ತೊಲ್ಲೆ ನನ್ನ 10 ವರ್ಷ ಈರ್ನ ಕೋಲುಗು ಶಕ್ತಿ ಕೊರದು 10 ವರ್ಷ ಬಿಟ್ಟಿ ನಾನು ಇಲ್ಲಡು ಕುಲ್ಲುಗಂದ ಈರು ಕುಲ್ಲರೆ ಮನಸ್ಸವು ಈರ್ನ ಪರಬು ಬಿಡುವ ಇಲ್ಲಡು ಕುಲ್ಲರೆ ಈರ್ನ ಉಪದ್ರ ತಡೆ ಇರಲಿಲ್ಲ ಅವ್ರು ಬೋದು ಮೊಟ್ಟಲೆ ಬಂದು ಕಡಪುಂಡೆ ಈರ್ದಾನ ಮಲ್ಪಾರು ಮಾಯೋ ಕೀರ್ತಿವರು ಅಂಚ ದೈವಡ ಈರ್ನ ಕೋಮಟಿಗೆ ಆತ ಮಧ್ಯಾಹ್ನದಾರ ಜಯರು ಬಂಡೇರು ಮಲ್ಲಜ್ಜಿ ಒಂದೇ ಕುಟುಂಬದ ಬಿತ್ತುಲು ಪೂರ ಮಾತೇರಿಲ್ಲ ಪೇತೆಗಳು ಏರ್ಲ ಈ ಪೊರ್ತುಲು ಬರಲ್ಲ ಅಕುಲೆ ಕುಲ್ದು ಬೊಟ್ಟಿರತ್ತೆ ಅಂಚ ಏಳು ಮೊದಲೇನು ಒಟ್ಟಿಗೆ ಇದು ಆಜಿ ಮೊದಲೇನು ಹೊರತು ಬಾರ್ದು ಪುಲ್ಯ ಮುಟ್ಟ ಒಂದೇ ಮೊದಲೇನು ಬೊಟ್ಟುನ ಆ ಬಿರ್ಸಾದಿಗೆ ಉಂಡು ಇಂಚನೆ ಬೊಟ್ಟೊಂದು ಮೇಲೆ ಮಕ್ಕಳೇ ಫರಿನಟ ಬೊಟ್ಟುಲೆ ಮಕ್ಕಳೇ ಫರಿನಾಗ ಎಣ್ಣೆವರೆಗೆ ಮಲ್ಪಲೆ ತೋಲ್ಕು ದಕ್ಕೊಂದು ಸೊಲ್ಲಕ್ಕಾದ ಬರುತ್ತೆ ಮಾಯೋ ಕೀರ್ತಿವರು ನನ್ನ ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಕಾರ್ಯಕ್ರಮದ ವ್ಯವಸ್ಥಾಪಕರು ಶಂಕರಣ್ಣರು ಉಳ್ಳಾರು ಒಳ್ಳೆ ರೈತಾಳ್ರು ಆಯ್ತಲ್ರ ಆರ್ದಾನೆ ಕೈತಾಲಿದ್ದೀರ ವ್ಯವಸ್ಥೆ ಕಂಡವಟ್ಟೆತ್ತಿ ಮಾತಿರೆಲ್ಲ ಸುಧಾರಿಪೊಡ್ಚಿ ಆಂಡಲ ಏರೇನು ಸುಧಾರ್ತಲ್ಲ ದೈವ ಬನ್ನಗ ಕೈತಾಲ್ ಬರಡು ಬಂಡದ ನೆನಪಿಜ್ಜ ಆರು ಬರ್ತಾರ ದೈವನೇ ಜತ್ತು ಬರಡು ಏನಾಡೇದು ದಾದ ಮೇರ ಸಂಗತಿ ದಾದ ಬಂಡಾರ ಗುಂಜಿ ಕಾಣಿಕೆ ಮಾಡ್ತಿರ್ಲಿ ದೈವ ಬಾರಿ ವಲ್ಲ ಕಾಣಿಕೆ ನಿಕ್ ಎಲ್ಲ ಉಳ್ಳೆ ನೆನಪಿಪ್ಪಾಡು ದೈವಕ್ಕೆ ತಲ್ಲದ ಪಕ್ಕ ಗುತ್ತಿನಾರು ಜಾರ ಉಂಡೋ ಜನ ಕೊರಡು ಬಾರಿ ಮಲ್ಲ ಕಾರ್ಯಕ್ರಮ ಭಕ್ತಿ ಐತೋಳ್ರೆ ಭಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ಮಲ್ತಾರು ಈ ಜಾಗಡಿ ಇತ್ತೊರ್ತು ಏರ್ಲ ಮಲ್ಪಂದಿನ ಒಂಜಿ ಬಿರ್ಸದಿ ಅಂತ ತೊಜಿಪಾದ ಇತ್ತು ಜನಕ್ಲೆನ್ ಪೂರ ಒಟ್ಟು ಮಲ್ತಾರು ಅಪ್ಪನ ಪುದರ್ನ ನೆನವರಿಕೆ ಮಲ್ತದ ಇಕುಲು ಪೂರ ಒಟ್ಟು ಸೇರ್ದು ಇತ್ತು ಮಲ್ಲ ಕಾರ್ಯಕ್ರಮ ಮಲ್ಪನ ಉಂಡ ಸಾಧಾರಣ ಬಿರ್ಸದಿ ಅತ್ತು ಅಂಚ ಬಾರಿ ಮಲ್ಲ ಖರ್ಚಿದ ಒಂಜಿ ಪುದೆನ್ ಸಾತ್ತ ಮಿತ್ತು ದಿಗೊಂಡಾರು ಅಂಚ ಆ ಪೊರ್ತುಡು ಏನೋ ನೆನವರಿಕೆ ಮಲ್ತೊಂಡಾರು ಅಂಚ ಈರ್ನ ಕೊಪ್ಪರಿಗೆ ಹೂ ಪಾಂಡಲವೇನು ನಿಲ್ಕೆ ಮಲ್ತು ಕೊರಿಯಾನು ಅಂಚ ಸಾಧಾರಣ 150 ಸೇರ್ದು ಅರಿತ ದೋಸೆ ಮಲ್ತನೆಲ್ಲ ಖಾಲಿ ಹಾಪಿಲಕ ಏನು ಮಲ್ತೆ ಅವನನ್ನ ಮುನ್ನೂರ ಮಲ್ತಲ್ಲ ಗಾಳಿ ಹಾಪುಂಡು ನಾನು ಇತ್ತಿನ ತಿರುಂದೆ ಪೋಪೇರ್ ಬಂದ ಮಲ್ಲಿಗೆ ಖಾಲಿ ಹಾಪಿನ ಮಲ್ಲೆತ್ತು ಒರಿನ ಹಾಳ ಇಜ್ಜಿಗೆ ಎಂದು ಬಂಡದ ಮಲ್ಪಾದ ಕೊರ್ರೆ ಧರ್ಮ ಉಂಡು ಮೂಳು ಆ ಧರ್ಮ ಇತ್ತಿನವರೇನೆ ಯಾನಲ್ಪ ನೇಲೆ ನಿಂತೆ ಇಂಚನೆ ಮಲ್ತೊಂದು ಮಲೆ ದುಂಬಾಗ್ಲೆ ಏನೋ ನೆನವರಿಕೆ ಮಲ್ತೊನ್ಲೆ ಈ ಓಲು ಅಟಿಲು ವಹಿಸ್ತುಂದಲ್ಲ ಅಟಿಲಿಗೆ ತೊಂದರೆ ಆವಂದಿಲ್ಲಕ ಜನ ಮುತ್ತಿನ ತೊಡ್ಡಿದ ಕೆಲಿಂಜಿ ಲಿಂಚ ಬರ್ಪನ ಅಂಚನೆ ಈರ್ನ ಅಟಿಲು ಉಣಿಯರೆ ತೊಡ್ಡಿದ ಕೆಲಿಂಜಿ ಬತ್ತಿಲಕ ಏಲ್ ಕಾಲ ಮೇಲ್ ಕಾಲ ಮುಟ್ಟಲ್ಲ ವಾ ಜಾಗಡು ಯಾನೆಲೆ ಆದುಂಟೆ 10 ದೇವಸ್ಥಾನ ಅಥವಾ ನಾನು 25 ದೇವಸ್ಥಾನ ಮಲ್ತು ಬರ್ಪೆ ಇರಗೆ ರಾತ್ರಿ ಬಗ್ಗೆ ಇಲ್ಲಡೆ ಬಡದು ಜೋಗುಂಡ ಪಾತ್ರೆ ಪುರುಷೋತಿ ಜನಕ್ಕೆ ಮಲ್ತು ಬರ್ಪೇನು ಅವ್ವಂಜಿ ಹೂವು ಬರ್ಜಿಲ್ಲ ಬುಡಿದಿ ಜೋಕುಲ್ದ ಪಾತ್ರೆ ಪುರುಷತ್ತು ಕೊಂಡು ಮಲ್ಲೆಜಿ ದುಡ್ಡು ಮಸ್ತಾಡು ಐದು ಪಕ್ಕ ಬಡದು ಜೋಕುಲು ತನ್ನಾತಿಗೆ ಪಾತ್ರೆ ಮಲ್ಲೆಜಿ ಇಂಚನೆ ಮಲ್ತೊಂದು ಮೇಲೆ ದುಂಬಾಗು ಈ ಕಾರ್ಯಕ್ರಮವನ್ನು ಮಲ್ಪಾಲೆ ದುಡ್ಡು ಕಮ್ಮಿ ಆಪುಂಡು ಹೊರತು ಒಂಜಿ ಪುಂಡಿ ಉಪ್ಪರಿಗೆ ಪಣವನ್ನು ಪಾಡಲೆ ನಿಲಿಕೆ ಮಲ್ತುಕೊರ್ದು ಕುಟುಂಬ ಉತ್ತರೋತ್ತರ ಅಭಿವೃದ್ಧಿ ಖಂಡನೆ ಮಾಡಿದ ಸಂತೋಷ ಅಕೇರಿಗಾಲ ಮುಟ್ಟಲ್ಲ ತೆಲ್ತೊಂದು ಅಲ್ತೊಂದು ಉಲ್ಲಾರಿಗೆ ಅಂತ ಬಂಡದ ಬರ್ಪೆ ಮಾಯೋ ಕೀರ್ತಿ ಬರು ನನ್ನ ಏಲಬೆ ಪದ್ಮನಾಭಮಯ್ಯರು ಒಲ್ಲೇರು ಉಲ್ಲೇರಿಗೆಲ್ಲ ಓಲುಲ್ಲಾರು ದಾದಾ ಅರ್ಣ ಸಂಗತಿ ದಾದಾ ಬಾರಿ ಮಲ್ಲ ಧರ್ಮಿಷ್ಠಿ ದೈವಗೂ ಗೊತ್ತುಂಡು ಅಂಡಲ ಗುತ್ತಿನಾರು ಬಂದುಂಡು ಅಡ್ಡತ್ತೆ ಕಲಾವಿದರಿಗೆ ಬಾರಿ ಆಶ್ರಯ ಕೊರ್ನಾರು ಒಳ್ಳೆರಿಗೆ ಇಲ್ಲು ಕಟ್ಟಿಯರ್ಲ ಜಾಗೆ ಕೊರ್ತೆ ಒಳ್ಳೆರಿಗೆ ಇಲ್ಲಿ ಕಟ್ಟುಕೋರಿನಾರು ಆರು ಒಲ್ಲೇರು ಓಲ್ಲಾರು ದೈವ ಬರ್ಪುಂಡು 20 ದಿನ ಮಲ್ಲಜ್ಜಿ ಸುಬ್ರಾಯ ಒಳ್ಳೆರು ಒಂಜಿ ಆ ಜಾಗೇನು ಬುಡ್ದು ಈ ಜಾಗೇಡು ನೆಲೆ ಅವಡು ಒಂದು ಬಂಡದು ಅಂಚ. ಒಂಜಿ ಜಾಗೇನು ಪೂರ ಬುಡ್ದು ಕೊರ್ದು ಎಡ್ಡು ಜಾಗದ ಇಲ್ಲಿ ಕೊಟ್ಟರೆ ವ್ಯವಸ್ಥೆ ಮಾಡ್ತಾರೆ ಬಲೆ ಬಲೆ ಇತ್ತು ಬಲೆ ಇತ್ತು ಬಲೆ ಒಲ್ಲೇರು ಒಲ್ಲೇರು ಇಲ್ಲೇರು ಮತ್ತೇರು ನಾನು ದೈವನ ಕಾಪವರ ಬಂಡಾರ ಒಂದು ಕಾಣಿಕೆ ಮಾಡ್ತಿದ್ವಿ ಮುತ್ತಿನವರೇ ದೈವದ ಮರ್ಯಾದೆ ಪೋರ ಓ ಬಂಡಾರಗು ಬಾರಿ ಮಲ್ಲ ಕಾಣಿಕೆ ಮಾಡ್ತಿದ್ದೀರಿ ಓ ಓವೇನು ದೈವಗೆ ಎದುರಬಾರ್ದು ಆ ಗಂಟು ನೀರು ಕಟ್ಟೊಂದು ಹೋಚಿ ಪದ್ಮನಾಭರೇ ಓಲ ಉಪ್ಪಡೈನ ಬಾಲೆನ್ನು ಈರ್ನ ಜಾಗೆಗೆ ಲೆಪಡದು ಕೊರ್ದು ಈರ್ ಸಂದ ಅನುಭವಿಸೋಡೈನ ಜಾಗೇನು ಆ ಜಾಗೆಗೆ ಗುರು ಕೊರ್ದು ಆ ಬಾಲೆ ಕೊಂಚ ಇಲ್ಲು ಕಟ್ಟದ ಮಲ್ಪಲೆ ಕೊಂಚ ಬಾರಿ ಮಲ್ಲ ಸತ್ಕೀರ್ತಿನ ಪುಣ್ಯ ಸಂಪಾದನೆ ಮಲ್ತಂಡು ನಮ್ಮ ಫೋನಾಗ ಊಲ ಕೊಣಪೂಜ ಹೂ ದಾನ ಮಲ್ತಂಡು ಅವೇನು ಮಾತ್ರ ಆ ಪುಣ್ಯನ ಕೊಣಪರು ಆ ಪುಣ್ಯನ ಕೂಡ ಅಂದಿನ ಉದ್ದೇಶಡು ಆ ಬಾಲೆ ಕೊಂಚ ಇಲ್ಲು ಕಟ್ಟದ ಕೊರ್ಯಾರೆ ಬಾರಿ ಪ್ರಯತ್ನ ಬರ್ತಾರೆ ಏರು ಅಡ್ಡ ಬರ್ತಂಡಲ್ಲ ಈರು ಮನಸ್ಸನ್ನು ಸಂಕಲ್ಪ ಮಲ್ತಿನ ಮಲ್ತು ಕೊರಿಯಾರು ಆ ಜಾಗೆ ಬಾಲೆ ಅವ್ರು ನೆಲೆಯಾದುಪ್ಪೆ ಎಡ್ಡ ಕ್ಷೇತ್ರದ ಸೇವೆ ಮಲ್ತಿನ ಬಾಲೇನು ಆ ಜಾಗಡು ಉಂತಾದಾರು ಈರ್ನ ಏಲ್ಕಾಲದ್ದು ಮೇಲ್ಕಾಲ ಮಟ್ಟಲ ಪುಣ್ಯ ಸಂಪಾದನೆ ಆಪಲಕ ಯಾನು ಅನುಗ್ರಹ ಮಲ್ಪ ಪೇಡದ ಬೇರೆ ಕಿನ್ನಿಲಂಚ ಬರ್ಪಣ ಅಂಚನೆ ಈರು ಪೋಯಿನಲ್ಪ ಎತ್ತಿನಲ್ಪ ದಾಲ ರೀತಿಯ ತೊಂದರೆ ಯಾವಂದಿಲ್ಲಕ್ಕ ಈರ್ನ ಕುಟುಂಬನ ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ತದು ಈರ್ನ ಮನಸ್ಸಿಗೆ ಆ ಕೇರಿ ಮುಟ್ಟಲ ನೆಮ್ಮದಿ ಬರ್ಪಲಕ್ಕ ನನ್ನ ಸೇವೆ ಕಾಡು ಬೊಕ್ಕ ಸೇವೆ ಮಲ್ತೊಂದುಲ್ಲೇರು ಸೇರ್ಗಾರರು ವಾದ್ಯದಕುಲು ವಾದ್ಯದಕುಲು. ವಾದ್ಯದಕುಲು ಪೊಕ್ಕಡೆ ಸೇವೆ ಮಲ್ತು ಸೇರಿ ಓ ಐತಾಳ್ರು ಕೊರಡೈನ ನಲ್ಲ ಬೈದು ಚತ ಮನ್ಪಿನ ಮಂಡಿ ಬಿಚ್ಚೋಡಕುಲು ಕುಲ್ತೇರು ಮಲ್ಲಜ್ಜಿ ಆಂಡಲ ದೈವ ಗೆಡ್ಡೆ ಸೇವೆ ಮಲ್ತಿರಕುಲು ಅಂಚ. ಇಂಚನೆ ಸೇವೆ ಮಲ್ತೊಂದು ಬರಡು ಮೇಲ್ಕಾಲ ಮೇಲ್ಕಾಲರ್ದು ಮೇಲ್ಕಾಲ ಮುಟ್ಟಲ ಅಕಲಿಗೆ ಬೇಲಿಗೆ ಬುರ್ಸೊತ್ತಿಜ್ಜಿಗೆ ವಾ ಕಾರಣಕ್ಕೂ ಓಡೆ ಕೊಂಡಲ ಅಕಲಿಗೆಡ್ಡೆ ಪುದರ್ ಉರಿಪಾದು ಕೊರ್ಪೆಯಾನು ಮಾಯೋ ಅಕಲ ಕುಟುಂಬ ರಕ್ಷಣೆ ಮಲ್ತು ಕೊರ್ಪೆ ಅಂತ ಮಾತೆಲ್ಲ ಕೊಡು ಆ ಕೇರಿಗೆ ಬೊಲ್ತದ ಮಾಲೆ ಗುತ್ತಿನಾರೆ ಅಂತ ಬೆದ್ದಾಲ ವಿಶೇಷ ಉಂಟಾ ನನ್ನ ಬಾರಿ ಮಲ್ಲ ಸಭೆ ಒರಿಯರಿಯ ಕೊರ್ನ ಪುರೇ ಸಂದು ನಮ್ಮ ಮೂಲು ಕೊರೊಂದೇ ಇಪ್ಪಡಾವು ತಕಲ್ಲ ಕೊರ್ಪೇರು ಬೇಜಾರಿದ್ದಿ ಅಂಚಂದು ಏರೆಗಾಲ ಒರಿಯ ಕೊರ್ಲ ಬುಕ್ ಅಕ್ಲು ಕೊರೊಂದು ಗುತ್ತಿನಾರೆ ಬತ್ತಿನಕಲು ಬಾರಿ ಪೊರುಳು ತುಯ್ಯರು ಅಂಚ. ನಿಷ್ಠೆಡು ತುಯ್ಯರು ಅಂಚ. ಏತು ಏರು ಮಾತಾಯನ ಕಲೆಗಾರರಿಗೆ ತುಯ್ಯರ ಅಂಚ. ಅಕಲ್ಲ ಕುಟುಂಬದ ಬೇರೆ ಯಾನ್ ಪೋದು ಉತ್ತರ ಉತ್ತರ ಅಭಿವೃದ್ಧಿ ಹೊಂದಿಲಕ್ಕ ಮಲ್ಪೆ ಅಂಚ. ಅಕಲ್ಲ ಕುಟುಂಬ ರಕ್ಷಣೆ ಮಲ್ತು ಕೊರ್ಪೆ ಅಂಚ. ಏರು ಅರ್ಧೋಡು ಪೋತೇರು ಅಕಲಿನ ದುಂಬಾಗ ಅಕೇರಿ ಮುಟ್ಟಾಯನ ಕುಲ್ಲವೆ ಖಾಲಿ ಉನರೆ ಅರಿಗೆ ಬೇಜಾರಾಪುಂಡು ಬಂಡ ಐತಲ್ರಿಗೆ ಬೇಜಾರಾಪುಂಡು ಬಂಡ ಖಾಲಿ ಮತ್ತು ಒಂಜಿ ಪುಂಡಿ ಏರು ಉಂಡಿದು ಪೋತೇರೋ ಅಂಚ ಅಕಲಿಗೆ ನೆನೆವರಿಕೆ ಮಲ್ತು ಕೊರ್ಪೆಯಾನು ಅಂಚ ಗುತ್ತಿನಾರೆ ಬೊಕ್ಕ ನಿಗಲ ಮುಗಿಪುನಲ್ಲ ಬೇಗ ಮುಗಿಪೋಡು ಒಟ್ಟಾರೆ ಏಪಾಲ ಮುಗಿಪುನಲ್ಲ ವೇಳೆ ಮೀರೊಂದು ಮರ್ತುಂಡು ಇಲ್ಲುಂಡತ್ತೆ ವೇಳೆ ಮೀರೊಂದು ಮರ್ತುಂಡು ಅಂಚ ಅಮೃತಗಳಿಗೆ ಕಡಿಮೆ ಒಂದುಂಡು ಅಂಚ. ವಿಷಗಳಿಗೆ ಹೆಚ್ಚ ಒಂದುಂಡು ಅಂಚ. ನಮ್ಮ ಕಾಯನ್ನು ಬಿಡುದು ಮಾಯರನ್ನು ಸೇರಿದ ಸಂದರ್ಭ ಅಂಚ ನಂಗೆ ಸಂದೋಡೈನ ಉಂಡು ಸಂದುನ ಕಡೆ ಕೊಡ್ತೇರತ್ತೆ ಶುರುವಾಪ್ನೆ ತುಂಬಿ ಅವು ಈರ್ಗೆ ತೊಂದರತ್ತೆ ನಂಗೆ ದೈವಕ್ಕೆ ಸಂದೋಡೈನ ಉಂಡು ಬೊಂಡ ಉಂಡು ಬೊಂಡಜ್ಜಿ ಬೊಂಡಲ್ತು ನಾನೇ ಬೊಂಡ ಉಂಡು ಬೊಂಡ ಈರ್ನ ತೋಟನೇ ಬತ್ತಾವಡ ಬರ್ಪಾರ ಓ ಬಾರಿ ಮಲ್ಲ ದೈವ ಈ ಬಾರಿ ಮಲ್ಲ ಶಕ್ತಿ ಎಂಚಿನ ಎಲ್ಲಿ ಎಲ್ಲ ಮಲ್ಲೆ ಮಲ್ಪುಣೆ ಈ ಓ ಬಾರಿ ಎಲ್ಲಿಯ ಈರ್ನ ಕುಟುಂಬ ಈತ ಮಲ್ಲ ಮಲ್ತು ಕೊಡ್ತೇನೆ ಅನ್ನೋದು ಬಾರಿ ಎಲ್ಲಿಯ ಬೊಂಡ ಬೊಂಡ ಎಲ್ಲಿ ಅಂತ ಆಲೋಚನೆ ಮಲ್ಪಡ ಇದನ್ನು ನಿನ್ನ ಮಾಯೋಡು ಮಲ್ಲೆ ಮಲ್ತನು ದಾನೆ ಕತ್ತಿಗನ ಒಂದು ದೈವ ಬೊಂಡ ಇಂಚ ಹೊಟ್ಟೆ ಮಲ್ಕೊಂಡು ಬಂದಿನ ಮಾಯರು ಶಕ್ತಿನ ನಿಗಲು ಪರೀಕ್ಷೆ ಮಲ್ಪರೆ ಬಿದಾಡಿ ಅಂತ ಸಂತೋಷ. ಗೊತ್ತಿನಾರ? ಭಕ್ತಿ ಯಾರು? ಮಾಯರು ಇದು ಶಕ್ತಿ ರತ್ತು ಭಕ್ತಿರು ಕೊರ್ಪುಣಿ ಮಾಯರು ಇತ್ತಿನ ನಾನು ಪರೀಕ್ಷೆ ಮಲ್ಪರೆ ಬಿದಡಿ ಅರ್ತೆ. ಸ್ವೀಕಾರ ಮಲ್ಪ. ಮಾಯುತ್ತಿರೇಳು ಪರೀಕ್ಷೆ ಮಲ್ಪರೆ ಬಿದಡಿ ಅರ್ತೆ. ಮಾಯುತ್ತಿರೇಳು ಪರೀಕ್ಷೆ ಮಲ್ಪರೆ ಬಿದಡಿ ಅರ್ತೆ. ಕೆನ್ನಡ ಬೆಚ್ಚಾತೆ ನಿನ್ನ ಮಾಯ ಅಂದದ್ದು ಎನ್ನಡ ಬೆಚ್ಚಾತೆ ಅಂದ್ರೆ ಅದ ಸೀತಾರಮಣ್ಣ ಬೆಚ್ಚಾಲ್ ಬಡಿ ಸೀತಾರಮಣ್ಣ ಅವರೇ. ಗುತ್ತಿನಾರೇ. ಅಂಚ. ಗುತ್ತಿನಾರೇ. ಓ. ಇಸೈತಿಂಡಿ ಏಳು ಕಡಪರಾಜ್ಯ ಭಾರತ ಅಮೃತವನ್ನು ಕೈಗಿಡದು ಕೊಡ್ದು ನಂಬಿನ ತಿನ ಬುಲೆ ಸಲಿಕಾಡು ಕಂಜಿ ಕೈ ಕಂಜಿಲೆಗಾಡು ಮುಡಾಯಿ ಪಟ್ಟಾಯಿ ಬೆಡಕಾಯಿ ತನಿಕಾಯಿ ವಾರಿಜಿಲ ಕುಂದುವರದ ಬರದಕ ನಮ್ಮಿನ ಕಲೆ ಇಮ್ಮುಡಿಗೆ ತೊಜಪಾದ ವರ್ಪ. ಮಾಯೋಗಿ. ಈ ಚಾವಡಿ ದೈವ ನೆಲೆಯಾದ ಸತ್ಯ ಉಂಡಿಗೆ ತೊಜಪಾದ ವರ್ಪ. ಮಾಯೋಗಿ. ಮನೆವಂತೋದ ಕಾರ್ಮಿಕದಾದ ತೊಜಪಾದ ವರ್ಪ. ಮಾಯೋಗಿ. ಮನೆವಂತೋದ ಕಾರ್ಮಿಕದಾದ. ಮಾಯೋಗಿ.